ಒಂಜಿ ರಿಕ್ವೆಸ್ಟ್ ಬೈದಿಲಕ್ಕತ್ತಿನ ಒಂಜಿ ರೊಟ್ಟಿ ಮಲ್ಪುಗ ಕಪ್ಪ ರೊಟ್ಟಿನ್ ಪೇರು ಬೊಕ ಕೆಲವರು ಓಡ್ ರೊಟ್ಟಿ ಇಂದು ಮನ್ಪೇರು. ಹಲೋ ಬಂದುಲೆ ಈಗಲೇ ಮಾತೆರೆಗಳ ಅಮೂಲ್ಯ ಕಟೀಲ್ ಪಾಕಶಾಲೆಗೆ ಸ್ವಾಗತ. ಜಾಸ್ತಿ ಅದೊಂದು ಮಾತೆರೆಗಳ ಗೊತ್ತುಂಡು ಆಂಡಲ ಎಂಕ್ ರಿಕ್ವೆಸ್ಟ್ ಬೈದನ್ ಬಂದು ಯಾನೈಕ್ ಮಲ್ತು ತೋಜ ಒಂದುಲ್ಲೆ ಬೊಕ್ಕ ಒಂದೆಟ್ಟು ಯಾನು ಎಣ್ಣೆ ಪಾಡಂದೆ ಮಲ್ಪುನು ಕಪ್ಪ ರೊಟ್ಟಿ ಆಂಡ ಎಣ್ಣೆ ಪಾಡ್ದು ನಮ್ಮ ದೇಗ್ ಮಲ್ಪೋಡು ಅನ್ನಿಗಳಿಗೆ ನೆಟ್ಟು ಪನ್ಕೊರೊಂದುಲ್ಲೆ ಐಕ್ ಕಂಪ್ಲೀಟ್ ವಿಡಿಯೋ ತಗೊಂಡಿಗುಡು ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪೊಡು ಬೊಕ ಏರು ಸಬ್ಸ್ಕ್ರೈಬ್ ಆತ ಜರ ಅಗುಲು ಪೂರ ಜನಲ ಸಬ್ಸ್ಕ್ರೈಬ್ ಆಲೇಂದು ಯಾನಿಗಳ್ಡ ಕೇನುಣ್ಣು ಈತ ನಮ್ಮ ಕಪ್ಪ ರೊಟ್ಟಿ ಎಂಚ ಮಲ್ಪೊಂದು ತೂಕ ಯಾನು ಅರ್ಧ ಕಿಲೋ ಬೊಳಂತೆರಿಗೆ ತೊಂದೆ ಒಂಜಿ ಗಡಿ ತಾರಾಯಿಗೆ ತೊಂದೆ ಬೊಕ ಒಂಚೂರು ಉಪ್ಪೆಲರಿತ ಉಪ್ಪುದೆ ತೊಂದೆ ರುಚಿಗೆ ಉಪ್ಪುಗೆ ತೊಂದೆ ಈ ಉಪ್ಪೆಲರಿತ ಉಪ್ಪು ನಮ್ಮ ದಯ ಪಡೋಣ ಮಂಡ ಕಪ್ಪ ರೊಟ್ಟಿ ಒಟ್ಟೊಟ್ಟೆ ಹಾಕೊಂಡು ಬೊಕ ಮೆದು ಅದು ಎಡ್ಡೆ ಹಾಕೊಂಡು ಐಕ್ ನಮ್ಮ ಉಪ್ಪೆಲರಿತ ಉಪ್ಪು ಒಂಚೂರು ಪಾಡೋ ನೋಡಿ ಇದು ನಮ್ಮ ಮಿಕ್ಸಿಡೆ ಒಂಚೂರು ಕಡೆ ಉಂಡ ಮಸ್ತ್ ಸಣ್ಣ ಒಡೊಂದು ಉಜ್ಜಿದಲ್ಲ ನೆಕ್ ಇದನ್ನು ತಾರೆ ಒಂತ ಮಾಡೊಂಡೆ ಒಂದು 2 ಸರ್ತಿ ಕಡೆ ಉಡ ಹಾಕೊಂಡು ಒಂದೊಂಜಿ ಬೊಳಂತರಿನೇ 2-3 ಸರ್ತಿ ದೆಕ್ಕದಿಗೆ ತೊಂದೆ ಅಂಚನೆ ಉಪ್ಪು ಅಂತೆ ಬೊಕ್ಕ ದಿಯೊಂದಿನ ರುಚಿಕ್ ಉಪ್ಪು ನಮ್ಮತ್ತೆ 2 ಸರ್ತಿದಲ್ಲ ಕಡೆದುದೇ ತೊಂದ ತೊಲೆ ಈತ ದಪ್ಪ ದಿಯೋಡು ನೆಡ್ದು ತೆಲ್ಪಾರೆಲ್ಲ ಬಲ್ಲಿ ನೆಡ್ದು ದಪ್ಪಾರೆಲ್ಲ ಬಲ್ಲಿ ದಪ್ಪ ಅಂಡ ಕಪ್ಪ ರೊಟ್ಟಿದ ಅಡಿ ಕಡಕ್ ಹಾಪನು ತೆಲುಪು ಅಂಡ ಕಪ್ಪ ರೊಟ್ಟಿ ಲಕ್ಕುಜಿ ಅಂಜಾದಲ್ಲಿ ಈತ ದಪ್ಪ ದಿಯೋ ನೋಡ ಹಾಪನು ಬೊಕ್ಕ ಸಣ್ಣ ಲಂಜನೆ ತುಲೆ ನೆಟ್ಟು ತೆಂಚ ಜರಿ ಜರಿ ಇಜ್ಜ ಕೈಲಿಡು ತೋಜಿಜ ತುಲೆ ಕೈಲಿಡು ಜರಿ ಜರಿ ಇಂಚ ತಿಕ್ಕೊಂದಿಲ್ಲ ಕೈಂಚ ತೋಜನಲ್ಲ ಈತ ಜರಿ ಜರಿ ಅಂಡ ಯಾವ ಮಸ್ತ್ ಜರಿ ಜರಿ ಆಪಿಲ್ನ ಉಡ್ಚಿ ಬೊಕ್ಕ ಮಸ್ತ್ ಸಣ್ಣ ಅಂಡ ಕಪ್ಪ ರೊಟ್ಟಿದ ನಡು ಕಾಯುಜಿ ಅವು ಒಂಜಿ ನಮೂನಿ ಬಾವೆ ಒಂದಿಲ ಕಂಚ ಆಪುಂಡು ಅಂಚಾದ ಈತ ಸಣ್ಣ ಮಲ್ತೊನಿ ಬೊಕ್ಕವೆನ್ನಮ್ಮ ಗ್ಯಾಸ್ ಇಡು ಮಲ್ತೊಂಡ್ರಲ್ಲ ಆಪುಂಡು ಗ್ಯಾಸ್ ಇಡು ಮಲ್ತೊಂಡಲ್ಲ ನಮ್ಮ ದಿಕ್ಕೆಲಿಡು ಮಲ್ತಿಲಕ್ಕನೆ ಒಟ್ಟೊಟ್ಟೊಟ್ಟೆ ಬೂರ್ದು ಬಾರಿ ಶೋಕ ಆಪುಂಡು ಕಪ್ಪ ರೊಟ್ಟಿ ಅಂಡ ಟೇಸ್ಟ್ ಮಾತ್ರ ನಮ್ಮ ದಿಕ್ಕೆಲ್ಡು ಮಲ್ತಿನ ಹತ್ತು ಆಪುಜಿ ದಿಕ್ಕೆಲ್ಡು ಮಲ್ತಿನ ಕಪ್ಪ ರೊಟ್ಟಿ ಮಸ್ತ್ ಟೇಸ್ಟ್ ಆಪುಂಡು ಅಂಚಾದ ಯಾನು ಏಪಲ ಗ್ಯಾಸ್ ಇಡೆ ತೂತಾರೆ ನೀವು ಮಲ್ಪುನ ಪನ್ನ ಒಂದು ಕಪ್ಪ ರೊಟ್ಟಿ ಹತ್ತು ಬೇತೆ ಅಡಿಗೆ ಅಂಚಾದ ಒಂದೇನೊಂಜಿ ಯಾನು ದಿಕ್ಕೆಲಿಡು ಮಲ್ಪುಗ ಅಂದು ಬೊಕ್ಕ ಇಂಕ ಒಡೆಲ್ಲ ಪೋರ ಇತ್ತಂಡ ಅರ್ಜೆಂಟ್ ಒಡೆಲ್ಲ ಪೋರ ಇತ್ತಂಡ ಯಾನು ಕಪ್ಪ ರೊಟ್ಟಿನ ಗ್ಯಾಸ್ ಇಡೆ ಮಲ್ತೊಂಡು ರಪ ರಪ ಗ್ಯಾಸ್ ಇಡ ಹಾಕೊಂಡು ಕೂಡೋರ ದಿಕ್ಕೆಲಿಗೆ ತೂಪೊತ್ತವಡು ಅಂಚ ಮಸ್ತ್ ಬೇಲೆ ಹಾಪುಣ ಅಂಡ ಇನಿ ಮಾತ್ರ ನಮ್ಮ ದಿಕ್ಕೆಲಿಡು ಮಲ್ತಂಗ ಇತ ಓಡ್ಲ ಕಾಯ್ದುಂಡು ಬಂದೊಂದು ಮಿಕ್ಸ್ ಮಲ್ತು ಇಂಚ ಸರಿ ಕಲರ್ತದೆ ಪಾಡೋಡು ಮಗ ನಮ್ಮ ಬಂದ ಪಾಡಿ ಬೆಟ್ಟಿಗೆ ಕಾವಲಿಗೆ ಬಾಯಿ ದಿಯರೆ ಬಲ್ಲಿ ಒಂಚೂರು ಒಟ್ಟೊಟ್ಟೆ ಬೂರಿ ಬೊಕ್ಕ ಬಾಯಿ ದಿಯೋಡು ಇಂಚದುಲೆ ನಮ್ಮ ಬಾಯಿ ದೀಜಡ ಅವ್ವ ಅದು ಇಂಚ ಒಟ್ಟೊಟ್ಟೆ ಬೂರು ಬಂದಾಗ ಈತ ಹೊಟ್ಟೆ ಬೂರ್ನ ಮತ್ತೆ ಬಾಯಿ ದಿಯೋಡು ಕಾಯಿಡಿ ಇತ್ತು ತುಲಿ ಏತು ಲಾಯ್ಕ್ ಒಟ್ಟೊಟ್ಟೆ ಬೂರ್ದು ನಂದೆ ನಮ್ಮ ಕುಡೊಂಜಿ ಕಪ್ಪ ರೊಟ್ಟಿ ಮೈತೊನ್ನಾಗ ಉನೇನು ಇಂಚ ಸರಿ ಒರೆಸುದು ತೆಕ್ಕೊಡು ಮೊಕಲಿಕ್ ನಿಜವಾದ ಎಣ್ಣೆ ಪಾಡ್ರೆ ಇಜ್ಜಿ ಆಂಡ ನಮ್ಮ ಪೇರ್ ಮಲ್ಪೊಂಡ ಕಪ್ಪ ರೊಟ್ಟಿಗೆ ಪೇರ್ ಮಲ್ಪೊಂಡ ಅವೆಲ್ಲ ತೇನ್ ತೋಜವೆ ಅದಾಗ ಒಂಚೂರು ಎಣ್ಣೆ ಪಾಡೋಡು ಏತು ಪಾಡೋಡು ಅದನ್ನು ಪನ್ಪೆತ್ತೆ ಒಂದು ಸುರುಟು ಬಾಯಿದೆಯರ ಇಜ್ಜಿ ಸರಿ ಒಟ್ಟೊಟ್ಟೆ ಬೂರು ನೋಡು ಇದರಲ್ಲಿ ಈತು ಒಟ್ಟೊಟ್ಟೆ ಬೂರ್ನಾಗ ಐಕ್ ಬಾಯಿ ದಿಯೋಡು ಇಂಚ ತುಲೆ ಒಂದುಲತೆ ಪನ್ನಾಗ ನಮ್ಮ ಅವು ಸರಿ ಒಟ್ಟೊಟ್ಟೆ ಬೂರೋಡು ತುಂಬೆ ಬಾಯಿ ದಿಯಡ ಮೂಲ ನಡುಟ್ಟು ಅವು ಒಂಥರ ಬಾವೆ ಬತ್ತಿಲ ಕಾಪುಂಡು ಐಕ್ ಒಂದು ಒಟ್ಟೊಟ್ಟೆ ಬೂರಿ ಬೊಕ್ಕನೆ ಬಾಯಿ ದಿಯೋಡು ನಮ್ಮ ಕಪ್ಪ ರೊಟ್ಟಿ ಪೇರ್ ಮಲ್ಪನ್ನಾಗ ಇಂಚಿನ ಒಂಜಿ ಕುಂಟು ಎಲ್ಲಿಗೆ ತಂದು ನೆಕ್ಕೊಂಚೂರು ಎಣ್ಣೆ ತಾಗೋ ನೋಡ್ತಲೆ ಅಂತ ಅರ್ಧ ಎಣ್ಣೆ ತಾಗೋಂದೆ ಅವೇನು ನೆಕ್ ಇಂಚ ಕಾವಲಿಗೆ ತಾಗೋಡು ದೇಪಂಡವು ಅಡಿ ಇಜ್ಜಿಡ ಕಪ್ಪ ಹಾಕೊಂಡು ಇಂಚ ತಿಂದ್ರೆ ನಂಗೆ ಕಪ್ಪ ರೊಟ್ಟಿ ಅಡಿ ಕಪ್ಪ ಅಂಡ್ ಎಡ್ಡೆ ಹಾಕೊಂಡು ಅಂಡ ಪೇರಿಗೆ ಪಾಡ್ನಾಗ ನಮ್ಮ ಶಿವರಾತ್ರಿಗೆ ಪೂರ ಕಪ್ಪ ರೊಟ್ಟಿ ಪೇರ್ ಮಲ್ಪನಾಗ ಅದಾಗ ಅಂಚ ಅಡಿ ಕಪ್ಪ ಅವರೇ ಬಲ್ಲಿ ಐಕಾಸ್ರದೊಂಚೂರು ತಾರದ ಎಣ್ಣೆ ಪಾಡ ನೋಡು
ನಮ್ಮನ ಕಪ್ಪಾರೊಟ್ಟಿ ಪೂರ ಕೈತಿಗೆ ತಂದಾಣ್ ಏತ್ಲಾಯ್ಕ ಒಟ್ಟಟ್ಟೆ ಬುರ್ದುಂತುಲೆ ಎಕಡೆ ಇಂಕ್ ನಿನೆಪುಣ್ಣಿಗಳ ಪನ್ರೆ ಯಾನ ಅರೀನು 2 ಗಂಟೆ ನನೆತದಿಗೆ ತೊಂದೆ ಈತ್ ಲಾಯ್ಕ್ ಸಾಫ್ಟ್ ಆಪ್ ಉಂಟುಲೆ ಬೊಕ ಏನ್ ಪಂಡೆ ಎಣ್ಣೆ ಪಾಡ್ದು ಕೈ ಪೋಡು ಪೇರ್ ಮಲ್ತ ತಿನ್ನಾಗ ಅದೇ ಪಂಡ ಕರಂಚಿಂಡ ನಂಗೆ ಒಂಚೂರು ಕೈಪೆ ಬರ್ಪುಂಡು ಐಕಾಸ್ರ ಅದು ಒಂಚೂರು ಎಣ್ಣೆ ಪಾಡ್ದು ಕೈಪುಲೆ ಎಂದು ತುಲೆ ಅವು ರಡ್ಡುಲೆ ಅನಿತ್ತೆ ಎಣ್ಣೆ ಪಾಡ್ದು ಕೈದಿನ ತುಲೆ ಅವು ಚೂರ್ಲ ಕರಂಚಿದಜಿ ತುಲೆ ಒಂದುತ್ತೆ ಯಾನು ಎಣ್ಣೆ ಪಾಡಂದೆ ಕೈದಿನ ಒಂದೊಂಚೂರು ಕರಂಚಿದ ಜಾಂಡ ಒಂದು ಮಾತ್ರ ಕೈಪುಡ್ ನಮ್ಮ ತಿನ್ನಾಗ ಒಂದೇ ಟೇಸ್ಟ್ ಹಾಕೊಂಡು ಅವಲ ನೆಕ್ ಎಡ್ಡ ಕಾಂಬಿನೇಷನ್ ಮೀಂದ ಕಜಿಪು ಯಾನ್ ರಡ್ಡು ಮೀಂದ ಕಜಿಪು ಮಲ್ದೆ ಅವೇ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಆಯ್ತಾ ಲಿಂಕ್ ಪಾಡುವೆ ನಿಗುಲ್ ತೂಲೆ ಅಂಚನೆ ಐ ಬಟನ್ ಎಡ್ಲ ಪಾಡುವೆ ನಿಗಲೆ ಮಾತ್ರೆಗಳ ಈ ವಿಡಿಯೋ ಇಷ್ಟ ಆತಂಡ ಒಂಜಿ ಲೈಕ್ ಕ್ಲಿಕ್ ಮಲ್ಪುಲೆ ಪನೊಂದು ಯಾನ್ ಈ ವಿಡಿಯೋ ಮುಗಿತೊಂದುಲ್ಲೆ ನಮಸ್ಕಾರ.